1923ಗ ಮಾರಿಬೊಳ್ಳ ಬರ್ಪುನತೆ ಆತ್ಮೀಯತೆ ಇಲ್ಲು ಮಸ್ತ್ ಮಲ್ಲ ಸಾವಿರ ಸೀಮೆಗ್ ಒರಿಯೇ ಪಂಜುರ್ಲಿ ಅಂಡ ಅಲ್ಲೆಂಕ್ಲೆ ಮೂಲ ದೈವ ಐಕ್ಲ ಅಷ್ಟಮಂಗಲಡ್ ಬಾರಿ ಶೊಕ್ಕದ ಒಂಜಿ ಕತೆ ಪನ್ಪೆರೆಂಚ ಬಂಡ ಎನ್ನ ಹಿರಿಯರೆಗ್ ಬಾರಿ ಎನಿಕ್ಕಲ ಎಂಕ್ಲೆ ಬರುಕುಡ ಮಂತಾಯಡ ಬಾರಿ ಪ್ರೀತಿ ಆಂಡ ಒಂಜಿ ಚೂರು ಜಾಸ್ತಿ ಪ್ರೀತಿ ಬತ್ತನ ಪಂಜುರ್ಲಿ ಫುಡಮಂತಾಯನ ನೇಮಾಯ ಬುಕ್ ಜೇರ್ ಜಯಂತಿಗೆ ಐತಿ ತಿರುಗಿದಾರ ತೆರಿತೊಲ್ಗೆ ಅತೆ ಪೆಟ್ಟಕ್ಕೆ ಎನ್ನ ಅಜ್ಜಿಗೆ ಚೂ ಓರು ಬಂಜಿವೇನ ಏತು ಬಂಜಿವೇನ ಬಂಡ ಮತಿ ಅಪ್ಪನಾಟ ಯಜಮಾನಿ ರಜಲ ಮಗರ ಕಳೆಯೊಂದು ಬೇರೆ ಕನ್ಕೊಂಡೊಂಜಿ ಘಟನೆ ಆನಾಗ ಆ ನೇಮ ಅಪ್ಪು ಊರು ಬತ್ನಪ್ಪಗ ನೇಮ ಆನಾಗ ಕಲ್ಲು ರೊಟ್ಟಿ ಕಟ್ಟನಾರ್ ಪನ್ಪೇರ್ಗೆ ಮೂಲು ಎಂಕ್ಲಿನ ದೈವಲೆಡಿ ಕೊಡಮಂತೈ ಜನನ್ ದೈವ ಮುಖ್ಯ ಜನನ್ ದೈವದ ವಿಶೇಷತೆ ಪಂಡ ಎಂಕಲ್ನ ಅಗರಗಂಡಿಡಿ ಪುನ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜಾತ್ರೆ ದಪ್ಪಗ ನೇಮ ಆಪುಂಡು ಆ ನೇಮ ತೂರ ನಿಚ್ಚ ಆದ್ಲ ಜನಕ್ಲಿ ಬರೋಡು ಪಂಡ ದೇವಸ್ಥಾನ ಆಡು ಊರುಡು ಮಾತೆರೆ ಶಾಪ ಉಂಡು ಒಂಜಿ ಕೈ ಮುಗ್ಗ್ಯಾರಣ್ಣ ಈ ಗ್ರಾಮಡ್ ಒಂಜಿ ದೇವಸ್ಥಾನ ಪೋರು ದೈವ ಭಕ್ತಿ ಮಾತ್ರ ಬೋಡಾಯಿನ ಮನಃಶುದ್ಧಿ ಮಾತ್ರ ಬೋಡಾಯಿನ ದೇವರನ ದರ್ಶನ ಬನ್ನಾಗ ದೈವದ ದರ್ಶನಗ್ ಜನಕ್ಲಿ ಬಣ್ಣರು ಬೇತ ದಾಲಿಂಕಿಲ್ತು ಪೂಜಾ ನಮಸ್ಕಾರ ಯಾನ್ ಲಾವಣ್ಯ ಬಳ್ಳಾಲ್ ಪಂದ್ ಎಂಕ್ಲಿ ಇನಿ ಇಪ್ಪುನು ಅಲ್ಪ ಬಂಟ್ವಾಳ ತಾಲೂಕುದ ಅಜಲಮೊಗೇರದ ಕೈತಲ್ ಇಲಿಯೂರು ಪನ್ಪುನ ಒಂಜಿ ಚಾವಡಿಡು ಕುಲೋವಿನ ಇಲಿಯೂರ್ದ ಚಾವಡಿ ಎನ್ನ ಹಿರಿಯಕ್ಕಲಿನ ಚಾವಡಿ ಇತ್ತೆ ಎಂಕಲ್ನ ಹಿರಿಯಕ್ಕಲೆಂದು ಪಂಡೆಂಡ ಎಂಕ್ಲು ಸುರು ಬತ್ತದನ ಶಿಶಿಲದಲ್ಪ ಒಂಜಿ ಮೂಡಾರು ದೇಸಿಲ್ ಜಾಗುಂಡು ಆ ಮೂಡಾರು ದೇಸಿಲ್ದಕ್ಲು ಎತ್ತಿಂಗಿಲಿ ಅಕ್ಕ ಅಲ್ಲಿ ದೇಸಿಲು ಬನ್ಪುನ ಪೊಂಜು ಇತ್ತೆರ್ಗೆ ಆ ಪೊಂಜುವಿನ ವಂಶದಕ್ಕೆ ಎಂಕ್ಲು ಅಕ್ಲು ದುಮ್ಮದ ಹಿರಿಯ ಅಕ್ಕಲ್ ಜಾಗ ಮಲ್ತೊಂದು ಬನ್ನಾಗ ಅಕ್ಲು ಅಜಿಲ ಮುಗೇರು ಮುಟ್ಟ ಬತ್ತದು ಜಾಗ ಮತ್ತದು ಅಲ್ಲು ಕುಲ್ಲುವೆ ಇಲ್ಲು ಕಟ್ಟದು ಪುರ ಅಲ್ಲು ಕುಲ್ಲಿಯರು ಅಜಿಲ ಮುಗೇರು ಎಂದು ಪಂಡೆಂಡು ತಿಂಡಿ ಊರ್ಗ ಅಜಿಲೇರ್ನ ಒಂಜಿ ಪುದಾರ್ ಬತ್ತದಂಡಿ ಅಜಿಲ ಮುಗೇರದ ಪುದಾರ್ ಆ ಅಜಿಲ ನೆಂಚಿನೊಂದತ್ತೆ ದೈವದ ಗಡಿ ಪತ್ತನಕ್ಲೆಗ್ ಅಜಿಲ ಬಾಕಿದಕ್ಲು ನಿಜವಾದ ಪಕ್ಕಳೇರು ಪನ್ಪೇರು ಅಂದ ಇತ್ತೆ ಅಲಿಯ ಕಟ್ಟು ಪೋದು ಮಕ್ಕಳ ಕಟ್ಟು ಬತ್ತ ನೆರದವರ ಮಾತಿರಿಗ ಒಂಜಿ ಅಜಿಲ ಮಾತ ಪಾಡೊಂದು ಬರ್ಪೇರಿ ಅಜಿಲ ಮುಗಿರ್ದಿಲ್ಲ ಪನ್ಪುನ ಕೇಂದನ ಅಷ್ಟಮಂಗಲದ ಪ್ರಶ್ನೆಡು ಪುರ ಬುಕ್ಕ ಎನ್ನ ಅಪ್ಪ ಆರ್ನ ಹಿರಿಯಕ್ಲ ನೆಡ್ದು ಕೇಂದನ ವಿಷಯ ಲೆಂಚ ಬಂಡ 1923ಗ ಮಾರಿಬೊಳ್ಳ ಬರ್ಪುನತೆ ಆತ್ಮೀಯತೆ ಇಲ್ಲು ಮಸ್ತ್ ಮಲ್ಲ ಮಣ್ಣದ ಗೋಡೆ ಅಂತಲ್ಲ ಈಗ ಆನೆ ಬಾಗಿ ಇತ್ತನ ಇಲ್ಲಿ ಅಂಪೇರು 7 ಬಾಕಿಲು ಕಡತ್ತಿ ಬುಕ್ಕ ಇಲ್ಲು ತಿಕ್ಕುನ ಅಂಜಿ ಬಾರಿ ಮಲ್ಲ ಇಲ್ಲು ಅಲ್ಲಿ ಇಕ್ಕನ ಪಂಜುರ್ಲಿ ಸಾವಿರ ಸೀಮೆಗ್ ಒರಿಯೇ ಪಂಜುರ್ಲಿ ಅಂಡ ಅಲ್ಲೆಂಕ್ಲೆ ಮೂಲ ದೈವ ಕೊಡಮಂತೈ ಅಡೆಗ್ ಪಂಜುರ್ಲಿ ಬರ್ಪುನ ಐಕ್ಲ ಅಷ್ಟಮಂಗಲಡ್ ಬಾರಿ ಶೊಕ್ಕದ ಒಂಜಿ ಕತೆ ಪನ್ಪೆರೆಂಚ ಬಂಡ ಎನ್ನ ಹಿರಿಯರೆಗ್ ಬಾರಿ ಬೇತೆ ಬೇತೆ ಬಸವನಕ್ಲಿನ್ ಬೇತೆ ಬೇತೆ ತಳಿ ಜಾತಿದ ಬಸವನಕ್ಲಿನ್ ಪುರ ಸಾಂಕುನ ಮತ ಬಾರಿ ಇಷ್ಟ ಅಂಚ ಅರದ್ದೇರ್ನ ಊರುಗು ಪೋದು ಬಸವನಿ ಕೊಣಲೆ ಪನ್ಪೆರೆಗೆ ಅರದ್ದೇರ್ನ ಊರು ಪಂಡ ನಮೈತೆ ತೆಲಂಗಾಣ ಹೈದರಾಬಾದ್ ನೆಂಚಿನ ಪನ್ಪೊಮ್ಮು ಆ ಊರು ಅಲ್ತಡ್ದು ಬೇಲೆದಕ್ಲಿ ಪೋಪೇರಿ ಪಾಪ ಬಸವನ್ ಗೆತ್ತೊಂದು ಬನ್ನಾಗ ಆರಿ ಅಕ್ಲ ದನಿಕ್ಲ ಇಂಪುಗರ್ನಾಗೆ ಎಂಗಲ್ಲ ದನಿಕ್ಲ ಅಂಚ ಇಂಚ ಪುರ ಬನ್ನಾಗ ಅಲ್ಲ ಪಂಜುರ್ಲಿ ಪನ್ಪುನ ದೈವ ಇಪ್ಪುವೆ ಎಂಕೇನ್ ಬೆ ಅಕ್ಲಿ ಪಾತೇರ್ನೇನು ಅಂದ ಆತು ಬಿರ್ಸೇನ ಈ ಯಜಮಾನಿ ಎಂಕ್ ತೂೋಡು ಪಂಡ ಅಕ್ಲ ಬೆರಿಯೇ ಬರ್ಪೆಗೆ ಅಕ್ಲ ಗಟ್ಟ ಜತ್ತದು ಎರುಕ್ಲೇನ್ ಲೆತ್ತೊಂದು ಬಸವನಕ್ಲೇನ್ ಲೆತ್ತೊಂದು ಬರೋಂದುಲ್ಲೆ ಬತ್ತದಕ್ಕೆ ಈ ಕಡೇಶ್ವಾನ್ಯ ದೇವಸ್ಥಾನ ಎಂಚಿನ ಒಂದ ಅಲ್ಪ ಉಂತದು ನೀರು ಪರ್ಪಾವನಿ ನೀರು ಅಲ್ಪ ನೀರು ಪರ್ನಾಗ ಸುದೆ ಆಯಿರೇಡು
ಮುಗೇರದ ಕಡೆಟ್ ಅಜಿಲ ಮುಗೇರದ ಕಡೆಟ್ ಸಾರೋಟದ ಕುದುರೆನ ರತಿಟ್ಟು ಒರಿ ಪೋಪುನ ತೋಜುನಿಗೆ ಪಂಜುರ್ಲಿ ರಪ್ಪಾಯಿ ಸುದೆ ಕಡತ್ತದು ಸಾರೋಟದ ನೆಟ್ಟು ಬತ್ತು ಕುಳ್ಳಿಬ ಯಜಮಾನಿ ಗೊತ್ತಾಪು ಆಯ್ ಕುಲ್ಲುದು ಆರ್ ಸಾರೋಟು ಕಂಡ ರಥ ಐನ ತಿರ್ಗಾ ಒಂದು ಇಲ್ಲದೊಳೆ ಇಂಗ್ಲದಂಚಿ ಬರ್ಪೇರು ಆರ್ ಆನೆ ಬಾಗಿಲ್ ಕಡಪುನಾಗ ಆರ್ನ ರಥತ ಹೊಡೆ ಇರ್ತು ಬೋರು ಆರೆ ಇಲ್ಲ ಬಾಕಿಲು ಜಪ್ಪನಾಗ ಆರ್ ತೀರ್ದು ಗುಪ್ಪೆ ಕಾನಪುಟ್ಟಿ ಅಂಡ ಅಪದ ಭಕ್ತನ ಪಂಜೂಲಿ ಅಲ್ಲಿ ಉಂತ್ವಿ ಪನ್ನ ಮೊಕ್ಕಳು ಸಮೋಲ್ಲೇರು ಮೊಕ್ಕಳನ ಒಟ್ಟುಗ್ಯಾನು ಉಂತೋಡು ಅಂತನ ನಿರ್ಧಾರ ಮಲ್ತದು ಪಂಜುರ್ಲಿ ಉಂತುನ ಅಂಚ ಸಾವಿರ ಸೀಮೆಗೆ ಇಂಕಿನ ಪಂಜೂರು ಎನಿಕ್ಕಲ ಇಂಕ್ಲೆ ಬರೋ ಕೂಡ ಮಂತಾಡ ಭಾರಿ ಪ್ರೀತಿ ಅಂಡ ಒಂಚೂರು ಜಾಸ್ತಿ ಪ್ರೀತಿ ಬತ್ತನ ಪಂಜುರ್ಲಿದ ಅವ ದಾಯಿ ಎಂದು ಗೊತ್ತಜಿ ಮಾತೆರೆಲ್ಲ ಎಂಕ್ಲೆ ಫ್ಯಾಮಿಲಿ ಇಟ್ಟು ಭಾರಿ ಪ್ರೀತಿ ಅಜಿಲ ಮೊಗರ್ದು ಇಳಿಡು ತುಂಡ ಅಲ್ಲಿ ಜೇರ್ ಜಯಂತಿ ನಜು ಪುಣ್ಣದ ಇಲ್ಲ ಬರ್ಪುಣ ಫುಡಮಂತಾನ ನೇಮಾಯ ಬುಕ್ಕ ಜೇರ್ ಜಯಂತಿಗ ನೇಮ ಜೇರ್ ಜಯಂತಿಗ ದೊಂದೀಜ್ ಅಲ್ಲ ದೀಪ ಬತ್ತ ನಲ್ಪು ಅಲ್ಲೇ ಕಿತ್ಪುರ ಪೊನ್ಯೇನಕ್ಲ ಆ ಇಲ್ಲಲ್ಲಿ ನಂಬಿಕೆ ಎಂಚ ಪಂಡ ಒವೇ ಒಂಜಿ ಪೊಸತ್ ವಸ್ತು ಕೊನತ್ತಂಡ ಇಂಚಿನನೆ ಕುಂಟಾವಡು ಪದ್ದಯ್ಯಾವಡು ಇಂಚಿನ ಪೊನತ್ತಿಲ್ಲ ಸುರು ಆಲೆಗ್ದಿದೇ ಪಾಡು ಐನ್ ದಿವನ್ನೊಂದೆ ಪಾಡು ರೆಜ್ಜಿ ಇಜಿನಲ್ಲಿ ಕೋಪ ಅರ್ಪುನು ಎಂಕ್ಲೆ ಎಲ್ಲಿಪುನ ಕತೆ ಕೇಂದ್ರ ಎಂಕ್ಲ ಗಿರಿ ಹಾಕ್ಲಿ ಪನ್ಪುನು ಬಾಲೆ ದುಂಬುಪುರ ಕೊಟ್ಟಿಲ್ಡು ಪಾಡಂದ ಪೊನ್ಯೇನಕ್ಲ ಆಲ ಇಂಚನ ಒಂಜಿ ಕೋಣೆಡು ಜೆರ್ಪುನ ಆ ಹೊಟ್ಟಿಲ್ದಗತೆ ಬಾಲೆ ಪತ್ತುನ ಕೊಣ್ಣು ಜೆರ್ಪುನ ರಾತ್ರಿ ಬಾಲೆ ಕಿನ್ಕದ ಲಕ್ಕ ಅವನ್ಗೆ ಮೋಲ್ ಬತ್ತದು ಆತನಾಗ ಆ ಪೊಣ್ಣು ಪಾಪ ಯೋ ಬಾಲೆ ಬುಲ್ತದಂಗ ಲಕ್ಕ ಬೋಲತ್ತ ಜೋರು ಹೊಟ್ಟಿಲ್ వచ్చుನ ಆ ಪೊಣ್ಣ ಲಕ್ಕರ ರೆಜ್ಜಿ ಆತ ಜೋರದ ಹೊಟ್ಟಿಲ್ వచ్చుನ ಅಯ್ಯೋ ಅಲ್ಲಿ ಜೆರ್ತಿನತ್ತ ಯಾನ್ ಜೆರ್ಪೇಟ ಪಿರ ಗಿನ್ಕದ ಲಕ್ಕ ಅವನ ಅಂಚ ಪೂರ ಲೂಟಿ ಇಂದು ಬಾರಿ ಜೇರ್ ಜಯಂತಿಗೆ ಬೊಕ ಪೊಂಜಿ ಏನಕ್ಲು ಮೇ ನೀರು ಮೈನ್ ಪರ ತುಂಬುರ ಪಿದಾಯ್ ಕೋಪುನ ಇಲ್ಲ ದುಲೈ ಅತ್ತದ ಪಿದಾಯ್ ಪೋನಾಗ ರಾತ್ರಿ ಕತ್ತನೆ ದೀಪದ ಬೊಲ್ಪು ಪೋನಾಗ ಲೆಕ್ಕ ಬಾಡನ್ ಪೋಪುನತ ಹೆಚ್ಚನುಲ್ಲಯಾ ಆಜ್ ಜನನ ಬಲೆ ಪೋಯಿ ಪಿರ ಬನ್ನಂಗ ಐನೇ ಜನ ನನರ್ತಿ ಬತ್ತಿ ಈಜಲು ಆ ನಿದ್ರೆ ಕನ್ನಡ ನನರ್ತಿ ಅವು ಜೇರ್ ಜಯಂತಿನ್ ಗೊತ್ತಾರ 5 ನಿಮಿಷ 10 ನಿಮಿಷ ಆಪುನ ಇಂದು ಮೋಲೋಡ ಬತ್ತದನ ಪೊಯ್ಯುಲೈ ನೋಡ ಬರ್ಪುನ್ ಪೊನ್ಯೇನಕೈ ಎನ್ನ ಅಜ್ಜಿ ಸಿರಿಯಮ್ಮ ಅಂದ್ರೆ ಸಿರಿದೇವಿ ಆರೇ ಪನ್ಪೆದಿರ ಅಪ್ಪನ ಅಮ್ಮ ಆರೋರ ಜವಂದಿಪ್ಪುನವಂತೆ ಅಸಡ್ಡೆ ಜೋರತ್ತ ಅಪಾಗ ಹೊಸತ್ತು ಒಂಜಿ ಎಂಚಿನ ಪದ್ದೆ ಮಲ್ಪದ್ನ ಮಲ್ಪೈನೆ ನೇಮದಾನಿ ಪಾಡೊಂಡೆರ್ಗೆ ಅಲ್ಲಿಗೆ ದೀವಂದನೆ ಮಾತ ಪಂಡೆರ್ಗೆನ್ನ ಪಿಜ್ಜಿ ನಾಳೆ ದೀತುಜ ಪಾಡ್ದುಜ ದೀವಂದ ಪಾಡ್ದೈ ಅನಿತು ಜೆರ್ಮೇರು ಆಂಡ ಅಲ್ಲಿ ಜೇರ್ ಜಯಂತಿನ ನೇಮ ಸುರಾನಾಗ ಆಕೆ ಕೊನ್ಯೇನಕ್ಲಿ ಕುಲ್ಲುದಿನ ಪೋರ್ಷನ್ ಇಲ್ಲದ ಅಂಚಿ ತಿರುಗಿದಾರ ತೆರಿತೊಲ್ಗೆ ಅತೆ ಫೆಟ್ಟಕ್ಕೆ ಎನ್ನ ಅಜ್ಜಿಗೆ ಜೂ ಓರು ಬಂಜಿವೇನೆ ಏತು ಬಂಜಿವೇನೆ ವಣ್ಣ ಮತಿ ಅಪ್ಪುನಾತು ಬಂಜಿವೇನೆ ಬುಕ್ಕ ಪದ್ದೆ ಇದೆತ್ತದು ನೀರುಡೆ ದೆಕ್ಕದು ಬುಕ್ಕ ಅಲೆ ಕೊರುಪುನ್ನೆ ಎಂಕ್ ಬೊಡ್ಚಿ ಪಾರ್ದಾತು ನತ್ತ ಮಂಗಂಡೊಲಿಗೆ ಅಂಚಪ್ಪುರ ಎಂಚ ಎಲ್ಲಿಯ ಪೋದು ಮಲ್ಲಾನೆ ಟೆಂಕ್ಲ ದೈವಲಾವಡು ದೇವೇರಾವಡು ಎಕ್ಕಲ ಇಲ್ಲದ ಒಂಜಿ ಅವಿಭಾಜ್ಯ ಅಂಗ ಅಕ್ಲೆ ಎಂಕ್ಲ ಒಟ್ಟುಗೆ ಇತ್ತನಕ್ಲಿ ಎಂಕ್ಲ ರಕ್ಷಣೆ ಮಲ್ಪರ ಇತ್ತನಕ್ಲಿ ಪರ್ಕುನ ಎತೋ ವಿಷಯಲೇನು ಎತೋ ಘಟನೆಲೇನು ಎಂಕ್ಲ ಹಿರಿಯಾಕ್ಲಿ ಪಂತನೊಂದು ಅಜಿಲ ಮುಗೇರದ ಇಲ್ಲುಡೆ ಒಂಜಿ ಯಜಮಾನಿಯಾಗ ಬಾರಿ ಬಂಗ ಆದಿಪ್ಪುಡು ಹೊರಸ ಬ್ರಿಟಿಷರ್ನ ಕಾಲ ಅಪಗ ಸಾಲ ಮಸ್ತ ಅದು ಕಟ್ರ ಆವಂದೆ ಬಂಗ ಆದಿಪ್ಪುನು ಬುಕ್ಕ ಎರೆಗೌರಿಯ ಕೊರಿ ಲಡೈ ಆದಿಪ್ಪುನು ಎಟೋರಿಯನ ಪ್ರಾಣ ಪೋದಿಪ್ಪುನು ಅಪಗ ಯಜಮಾನಿಯರ ಅಜಿಲ ಮುಗೇರ ಕಳೆಯೊಂದು ಬೇರೆ ಕಂಕುನೊಂಜಿ ಘಟನೆ ಆನಾಗ ಆ ನೇಮ ಆಪು ನೇಮಡು ಯಜಮಾನಿ ಪಂಡೊನ್ ಬೇರೆ ಈಚ ಕಷ್ಟ ಆಗ್ತನಿ ಅಪಗ ಐಕ್ ಪೆನ್ನುಗ ತುಳುಟ್ಟೆಂಚಿನ ಒಂಜಿ ಪದ ಉಂಡು ಎಂಕ್ ಮರತ್ತುಂಡು ಐಟ್ ಪನ್ಪುನಗೆ ಐತ ಕೊಡಿಟು ಕುಲ್ಲುದು ಯಾನ ನಿರ್ಧಾರ ಮಲ್ಪಾವೆ ಮಾಪಿ ಹಾಕುಂಡು ಎಂಕ್ಲೆ ಎನ್ನ ಹಿರಿಯಾಕ್ಲೆಗೆ ಐಟ್ ಶಿಕ್ಷೆ ಆಪುಜಿ ವಾನ ಮೊಂದಲ ಭೂಮಿ ಅಕ್ಲೆ ಪಿರ ಪಡೆಯೊನ್ ಬೇರು ಅವು ಎಂಕ್ಲೆ ಪನ್ಪುನು ದೈವದೊಂಜಿ ಆಶೀರ್ವಾದ ಎಂಕ್ಲ ಮಿತ್ತು ಇನಿಕ್ಲ ಎನ್ನ ಅಪ್ಪ ಯಾನ ಏಪ್ನ ಮಸ್ಸರ್ತಿ ಪನ್ಪುನಕೆಂದೆ ಐಕ್ ಭೂತದ ಮಾನಿಂದೋರಿಕ್ ಬೇರು ಆರೆ ಭೂತದ ಮಾನಿ ಚಂದಯೇ ಬಂಡು ಚಂದಯಾಗೆ ಕೆಲಸ ಸರ್ತಿ ಕೋಪ ಹರ್ಪುನ ಯಾನ್ ಬರ್ಪುಜಿ ನೀ ನೇಮದಾನಿ ಪಂಡದ ವರ ಪೋತುನ್ಗೆ ಆರ್ ಬತ್ತುಜಿಂಡ ನೇಮ ಮಲ್ಪರ ಬಂಗ ಅತ್ತ ಭೂತದ ಮಾನಿ ಕೋದಾತ್ ಕಡೆಕ್ ಎಂಚನ
ದೈವ ಇದ ಪಾತ್ರಿನ ಮೇಲ್ಗ್ ದೈವ ಬತ್ತದನ ಅಂಡ ಐರು ಕಲ್ಪ ಮಾನಿ ಇಜ್ಜೇರು ಅತ್ತನಕ ದೈವ ಪಂಡ ಎಲ್ಲ ತೊಂಬರ್ಪೆ ಯಜಮಾನ್ಯರು ಕೆಡಪುಡಿಯರು ಇಂದಲ್ಲ ಹೆಚ್ಚು ವರ್ಷ ಆತಜಿ ದಲ್ಲೊಂಜಿ 17 ವರ್ಷದುಲ್ಲ ಐದು ವಿಷಯಲು ಕಡಪಡ್ನನೆ ಚಂದಾಯನ್ ಹುಡ್ಕೊಂಬಲ್ಲಿ ಒಲ್ಪೊಲ್ಲೆಲೆ ತುಂಬಲ್ಲಿ ಅನ್ ಸಮಾಧಾನ ಅಲ್ತದ ಒಲ್ಪನೊಬ್ಬರು ಹುಡ್ಕೊಂಡ್ಕೋನಾಗ ಒಂಜಿ ಮರತ ಮಿತ್ತು ಕುಲೊಂದೆರಿಗೆ ಹೆಚ್ಚು ಎತ್ತರದತ್ತು ಒಂಜಿ ಮರತ ಮಿತ್ತು ಕುಲೊಂದೆರಿಗೆ ಚಂದ ಹೇರು ಅಲ ಎಕ್ಕಡ ಬುಕ್ಕ ಎನನೆ ಉಪ್ಪುನ ಹಿರ್ತುಡ್ದುಂತೊಂದು ಅಂಚಿ ಇಂಚಿ ಮಿನಿ ಪೋಪುಜಿ ಎನನ್ ಮರ ಜಪ್ಪರ್ಲ ಬುಡ್ಪುಜಿ ಯಾನ್ ಬರ್ಪುಜಿ ಬಂತೆ ನೇಮಾಗ್ ಅಲ ನಾನ್ ಜಪ್ಪರ ಉಪ್ಪುಜಿ ಏರ್ ಚಂದ ನೇವಿನ್ ಜಪ್ಪರ ಉಡ್ಪುಜಿರು ಇಂದು ಪನ್ನ ಅಲೆ ಅಂಜೂರ್ಲಿ ಅಲ್ಪ ನಿಮ್ ತೋಂದನ ಅಂದ ಕಂಡಿರ್ಗೆ ಅಂಚ ಅಂಚಿತ್ನ ದೈವಲ್ನ ಮಹಿಮೆದ ಬಗ್ಗೆ ಅತನಕೆ ಶಕ್ತಿದ ಬಗ್ಗೆ ಎಂಪಿಲ್ಕೇನು ಅಂದ ಎನ್ನ ಹಿರಿಯಾರು ಎನ್ನ ಅಜ್ಜನ ಕೇಚಪ್ಪಜಿಲಿರಂದಿತ್ತೇರು ಆರೇರ್ದು ದುಮ್ಮುದ ಯಜಮಾನು ಚಂದೆ ಅಜಿದೇರು ಚಂದೆ ಅಜಿಲೇರು ಈಗ ಜವಾನಿ ಇಪ್ಪುನಗೋರ ಜೋ ಓರು ಹುಷಾರಿಜ್ಜಂದೆ ಆದಿಪ್ಪುಡು ಆರು ತೀರುವೆರಿಂದೆ ಆದಿಪ್ಪುಡು ಮಾತ ಕಾತೊಂದಿಪ್ಪೆರು ನನ್ನ ಏಪ ಪ್ರಾಣ ಪೋಪುನ ಗೊತ್ತುಜಿ ಬಾರಿ ಜೋರು ಜ್ವರ ಆರು ಲಕೊಂದಿ ಬರ್ಪೆರಂತೀಯ ಲಕೊಂದ್ ಬತ್ತು ತಾಲಾಪುಜಿ ಕಾಯಿಷೆ ಗಟ್ಟಿ ಉಂಡು ಎತ್ತೆ ಎನ್ ಜೆರ್ತನಡೆ ಜೇರ್ ಜಯಂತಿ ಬತ್ತಿತ್ತು ಎನ್ನ ಹಣೆ ಪುರ ಮುಟ್ಟದು ಕೇಂದೋಳಿ ತಾನೆ ಬಾರಿ ಜ್ವರ ನಾನಿಕ್ ಜೋರ್ ಜ್ವರ ಬರ್ಪುನ ತಾಲಾಪುಜಿ ಎಂದು ಪಂಡೋಲು ನನ್ಪೇರು ಜೇರ್ ಜಯಂತಿನ ಬಗ್ಗೆ 6 ಗಂಟೆದ್ನ ವಿಷಯ ಎಂಚಿನ ಪಂಡ ಇಂದು ಪೂರ ಎಂಕೆನ ಹಿರಿಯ ಪಂಪು ನಗದು ಕೊಟ್ಟು ಆಲು ವರಗುರ 15 ದಿನಕರ ಬತ್ತು ಕುಲ್ಲುನ್ಗೆ ಮೆರ್ಜಿರ್ತನಪ್ಪಗ ಅಲ ಹುಲ ಎನ್ನ ರವಕ್ಕೆ ಹುಲ ಎನ್ನ ಸೀರೆ ಹುಲ ಅಲ ಪುರಾ ಪರಿದಿನ ಅಲ ಎಂಗ್ ಪೊಸತ್ತು ಕೊರ್ಪವು ಜನ ಕಣ ವರಗುರ 15 ದಿನಕರ ಇಂಗ್ ಪೊಸತ್ತು ಕಣ ಕೊರೋಡೋದು ಕೆನ್ನುಗೆ ಅಂಚ ಅಲ್ಲಿಗೆ ಅಪಗ ಪೊಸ ಕಣ ರವಕ್ಕೆ ಕೊರ್ಪಿದಿರು ಮಾರಿ ಬುಳ್ಳ 1923 ಬತ್ತಿನಪ್ಪಗ ಮಾತ ಇಲ್ಲು ಬುಡ್ದು ಪೋಂದುಲ್ಲೆರತಿ ಪಂಡ ಇಲ್ಲು ಮುರ್ಕುನ್ ಸುದೇಕ್ ಬಾರಿ ನುಟ್ಟ ಆತ ಇಲ್ಲು ಬುಡ್ದು ಪೋತೇರು ಕಡೇಕ ಯಜಮಾನಿ ಪೋನಗ ಓಡಾಡ್ ಆರು ಇಲ್ಲಲಡು ಒಂಜಿ ಅರ್ಧ ಕಿಲೋಮೀಟರ್ ದೂನ ಪೋನಗ ಇಲ್ಲಲಡು ಪುಂಜೋಬುಲ್ ಕುನ್ಗೆ ನನ್ ಬುಡ್ದು ಕೊಯ್ಯರು ನನ್ ಬುಡ್ದು ಕೊಯ್ಯರು ಏರಿನಿಯ ಬುಡ್ತಿನ ಪುಂಜೇನಕ್ಲಿ ಏರು ಉಲ್ಲೇರು ಇಲ್ಲಲೇನ್ ಬಲೆ ಪೋಯಿಗೂ ಕಾನ್ಪೇರು ಇಡೀ ತಿರವರ್ಪೇರು ಉಡ್ಕನಾಗೆ ಏರ್ಲೇನ್ಸ್ ಪಿರ ಆತ ದೂರ ಪೋನಾಗ ಪಿರ ಬುಲ್ಪುನಕೆಂಡೆ ರಡ್ಡು ಮೂಜಿ ಸರ್ತಿ ಆನಾಗ ಅಂದಾಜಿ ಆಪುನಕ್ಲೆ ಅಂದು ಜೇರ್ ಜಯಂತಿ ಬುಲ್ಪು ಅಲ್ತೆ ಪನ್ಪೆರ್ಗಿ ಇಜ್ಜಂಕ್ಲಿ ನೀರ್ ಜಗ್ಗನ್ನೆ ಬರ್ಪಾನ್ ಅಂದ ಜೇರ್ ಜಯಂತಿ ಪಂಡಂಜಿ ಬಾರಿ ಎನ್ನೆ ಅನ್ಪುನ ಜೋಕ್ಲೆಗಿತ್ತನೆಕ ಲೂಟಿ ಇಂದು ಜೇರ್ ಜಯಂತಿನ ಕತೆ ಕೇಂದರ್ದ ಪನ್ಪೇರ್ ಒಂಜಿ ಬ್ರಾಂದಿ ಕೊಂಚೋ ಬಯ್ಯದ ಪೊರ್ತು ಕೈಕಂಜಿನೆ ಪಂದ್ ಪೋನಾಗ ಕೊಡಮಂತ ಎಲ್ಲ ಪಂಜೊರ್ಲಿಲ ಅಲ್ಪ ಕಟ್ಟೆಡು ಕುಲ್ಲುದು ಒಂದು ಚೆನ್ನೆ ಮನೆಗೂ ಪೋಂದಿಪ್ಪೆಗೆ ಅಕ್ಲಿ ಏತ ಇಟ್ಟು ಮಗ್ನ ಆದಿಪ್ಪುವೆರು ಪಂಡ ಅಕ್ಲೆ ಗೊತ್ತಾಪುಜಿ ಅಕ್ಲನ ರೂಪ ತೋಜರ ಸುರ ಆದಿಪ್ಪೊಂಡು ಅಕ್ಲನ ರೂಪ ನಮ್ಮ ತುವರ ಬಲ್ಲೆ ಎತ್ತೆ ನರಮಲೆಯರು ಅಕ್ಲನ ರೂಪ ಪಂಜೋ ತೂಪೋಯ ಅತೈ ಬೆಟ್ಟು ಅಕ್ಲೆ ಅಂದಾಜಿ ಆದು ಅಲೆನ ಮಾಯ ಮಲ್ತದ್ನ ಅನ್ ಪನ್ಪೇಳು ಅಂಚಾದಾಲು ಜೇರು ಪಂಡ ಬ್ರಾಂದಿ ಪೊಂಜೋ ಏನಿರ್ದವರ ಜೇರು ಬುಕ್ಕೊಂಜೆಂಚಿನ ಜೇರು ಪಂಡ ಈ ಬೈ ಪುರ ಜತ್ತನೆಕ್ಲ ಜೇರು ಪನ್ಪುನಾತ ಆಲು ಜೇರ್ ಜಯಂತಿ ಇನಿಕ್ಕೆಲ ಜೇರ್ ಜಯಂತಿ ಪಂಡ ಇಂಕ್ಲೆ ಬಂಜಿ ಇಲ್ಲದಾಲೆ ಪನ್ನೆಕ್ಕ ಅಪ್ಪದಲ್ಲ ತೋ ಸರ್ತಿ ಬತ್ತು ಮೂಲೆ ಕೈ ಮುಗ್ಗಿದು ಪೋತುನ 1923 ಬೊಳ್ಳ ಬತ್ತನಪ್ಪ ಪೂರ ಮೂಲೆ ಬತ್ತದು ಉಂತನ ಅಂದೊಂಜಿ ಶಾಕೆ ಇಲೆಯುರ್ದ ಚಾವಡಿ ಒಂಜಿ ಶಾಕೆ ಅಜಿಲ ಮುಗಿರ್ದ ಚಾವಡಿದ ಮೂಲು ಅವೇನ್ ಕಾಂತು ಪಕ್ಕಳ ನಿಂಕ್ಲೆ ಹಿರಿಯಾರು ತುಳುಗಾದೆಡ್ ಕೆಂದಿಪ್ಪು ಅರೆ ಬಾರಿ ಅಭ್ಯಾಸಗೆ ಕತೆದಾನೆ ತಾನೆ ಕತೆ ಎಂದು ಪ್ರಬನ್ಪುನು ಅಂಚ ಕತೆದಾನೆ ಕಾಂತು ಪಕ್ಕಳನ ಅಂದ್ ಗಾದೆಡ್ ಬರ್ಪುನು ಆ ಕಾಂತು ಪಕ್ಕಳೆ ಬತ್ತಿನಾರು ಆರು ನಾಸ್ತಿಕೆ ಆರು ವರಂಬುಂಡು ಮಾತ ದೈವಗಳೇ ಪೂರ ದೆತ್ತದು ಪಿದೈ ಪಾಡ್ದಿಕ್ಬೇರು ಇಂದು ಪೂರ ದಾಲ ಇಜ್ಜಿ ಪಂಡಗ್ ಪಿದೈ ಪಾಡ್ದಿಕ್ಬೇರು ಕಾಂತು ಪಕ್ಕಳೆ ಅವು ಎಂಕ್ಲೆಲ್ಲ ಗೊತ್ತಿಜ್ಜಾಂಡ ಎದೋ ವರ್ಷ ಒಂಜಿ 10-15 ವರ್ಷದ್ದು ಈ ಚಾವಡಿಡ್ ಒಂಜಿ ಪ್ರಶ್ನೆ ಆನಗ ಪ್ರಶ್ನೆದಾರು ಪನ್ಪೇರು ಮೂಲು ಒಂಜಿ ಪೊಂಜಿಲನ ಕೈಯೊರ ಕಂಡಿಡ್ಕೊಂಡು ನಾನ್ ಅಂದು ಬಂಡೆರ ನಪ್ಪ ಅವು ಏರ್ಲ ಅತ್ತವಾರ್ ನಮ್ಮ ಪೂಜೆ ಮಲ್ತದು ಪೂಜೆದ ಪೂನು ಇಂಚ ಕಂಡಿಡದು ಇಂಚ ಪಿದೈ ಪಾಡ್ನ ಕೈ ತಾನೆ ಮಲ್ತಿಲ್ಲ ಉಲೈದ ಪರಾದರೆ ಹಿಕ್ಕೊಂದು ಮುಲ್ಪ ಗಂಟು ಅವ್ ದಾಯ ಎಂಚ ಆತ ನಾನ್ ಪಂಡ ಪ್ರಶ್ನೆ ಒಂದು ನಮನ ನಂಬಿಕೆದ ವಿಷಯ
ಆ ಕಾಂತ ಪಕ್ಕಳೆರ ದಕ್ಕದನ ಕೈ ಉಂಡತ್ತೆ ಐತ ಒಂಜಿ ನೆನಪು ಮಲ್ಪವನ ದೈವೋಲಿ ಅನ್ಕೊನ್ ಆರ ಪೂರ ಇಂಚಿನ ದೆತ್ತು ಪಿದಾಯ ಪಾಡ್ದಿಕ್ತೆರ ಐನ ನೆನಪು ಮಲ್ಪವನ ಬೊಕ ಆಚಾರಿ ಬತ್ತದ ಕಂಡಿ ದೆತ್ತದ ಕಂಡಿ ಪೊಡತ್ತದ ಅವ್ರನ ಕೈ ದೆತ್ತು ನಿಕ್ಲಿ ಆ, ಆ, ಉಂದು ಒಂಜಿನ ಅಂಡ ಬೊಕ ಚೆನ್ನಯ್ಯ ಜಿಲ್ಲೆರ್ ಇತ್ತೇರೆಂಕ್ಲ ಹಿರಿಯಾರು ಆರ ಎನ್ನ ಮದ್ರಿನ್ನೋ ಎನ್ನ ಮಾಮಿನ ಅಜ್ಜಿ ಆರ್ಲ ಮುಲ್ತಾರೆ ಆರೇಗ 375 ದಿನಲ ಮೂಲು ದೈವ ದೇವರ್ಲೆನ ಸೇವೆ ಇತ್ತಲೆವು ಅಂತೆ ಆತು ದೈವಲು ಆತು ದೇವೆರ್ಲು ಸುತ್ತಮುತ್ತ ಬೇಲೆ ಇತ್ತು ನಕ್ಲೇಕ್ ಇಂದು ಚೆನ್ನೈ ಜಿಲ್ಲೆನ ಸಾವುಯ ಎಂಚ ಆಪುನ ಅನ್ಪಂಡ ಮೂಲು ಎಂಕಲ ಇತ್ತೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಎಂಚಿನ ಉಂಡು ಅತ್ತ ಕೈತಲ ಒಂಜಿ ಗರೋಡಿ ಉಂಡು ಆರುಡ ಪನ್ಪೆರ್ಗೆ ಎಂಕ್ಲೆಗ್ ಬಿಲ್ಲವೇ ಒಂತೆ ಉಕ್ಕಿಲ್ದ ತುಳುಲ್ಲೇರು ಮೂಲೊಂಜಿ ನಮ್ಮ ಗರೋಡಿ ಮಲ್ಪುಗಣ್ಣ ಆವು ಪನ್ಪೆರೆ ಆವು ಪಂಡದು ದಿನ ದೀಪೆಟ್ಟಗೆ ಮುಳ್ಪೆಂಚಿನ ದೈವದ ಬೇಲೆ ಆನಗ ದೈವ ಪನ್ಪುಳಿಗೆ ದಾ ಏನ್ ಕಮ್ಮಿಂದು ಗೊಜ್ಜಿಯನ ನಿಕ್ಲೇದಿ ಏನ್ ಯಾವುಜ ಏನ್ ಯಾವುಜಿ ಪಂಡದ ನಿಕ್ಲಿ ಬಾಕಿದ ಚಿಲ್ಲೆ ತುಂಬರೊಂದುಲ್ಲರ ಅಂದ್ ಪಂಡಗೆ ಆಂಡಲ ಮೇರ ಇಕ್ಕ ಗಡಿ ದೀತೆರಿ ಗಡಿ ದೀವರ ಪೋನಗ ಆ ಆ ಕಡ್ಪೊಡತೆ ಮರ ಮರ ಕಡ್ತಿನ ಚೆಕ್ಕೆ ಬತ್ತದು ಯಾರನ್ನ ತೊಡೆಕ್ ಕುಲ್ಲುಂಡು ಐತೆ ಆರು ಗ್ಯಾಂಗ್ರೀನ್ ಪೂರ ಆಪುಡು ಹುಷಾರಿಜ್ಜಂದ ಹಾಕುಲು ಆ ಸರ್ತಿಲ ಮುಗಿಯದೆ ಇಲ್ಲಲ್ಲಿ ಆರು ಜಿರ್ತಿಪ್ಪಿನಾಗ ಜೇರ್ ಜಯಂತಿ ಬರ್ಪುಳು ಅಳ್ದ ಪಾತಿರು ಆರಡ ಪಾತಿರುವರಿಗೆ ಅಂಡ್ ಅಪ್ಪನ ಮಾತ್ರ ಆರ್ ಪನ್ಪೆರೆ ಜಮನಿ ಬತ್ತಿತ್ತಲು ಜೇರ್ ಜಯಂತಿ ಯಾನ್ ಮಾತ್ರ ಹೆಚ್ಚಿ ದಿನ ಬದುಕುಜಿ ಇಪ್ಪೇರು ಅವಾಂದು ಒಂಜಿ 2 ದಿನಟ್ಟೆ ಆರ್ನ ಪ್ರಾಣ ಪೋಕುಳು ಅವು ಕತೆಕ್ಲು ನೀರೆಗ್ಲ ಹೋಜರ ಯಾವು ಅತನೊಂದು ಇಂಚ ಆವರ ಸಾಧ್ಯನೇ ಇಜ್ಜಿನ ಏತೋ ಜನಕ್ಲೆಗ್ ಹೋಜು ಅಣ್ಣ ಒಂದು ಎಂಕ್ಲೆ ಹಿರಿಯಕ್ಲ ಕೈಗ್ದು ಕೇನ್ನೊಂದು ಬತ್ತದನ ವಿಷಯಗಳು ಅಂಚ ಅದು ಎಂಕ್ಲೆಗ್ ಎಪ್ಪಲಾವು ಎಂಕ್ಲ ನಂಬಿಕೆದ ವಿಷಯ ಎಕ್ಲೆ ಬಾರಿ ವಿಶ್ವಾಸ ದೈವ ದೇವರ್ಲೆ ಎಂಕ್ ದೈವಲ್ನ ವಿಷಯ ಪನ್ನಗ ನೆನಪಾಪುನು ಎಂಕ್ಲ ಇಲ್ಲಲೆ ದೈವಲ್ನ ಬಗ್ಗೆ ಪಾತೆರ್ನ ಎಂಕ್ಲ ಇಲ್ಲದನೇ ಒಂಜಿ ವ್ಯಕ್ತಿನ ಬಗ್ಗೆ ಪಾತೆರ್ನೆಕ ಎನ್ನ ಹಿರಿಯಚಿ ಮಾತಿರ್ಲ ಪನ್ಪುನು ಎನ್ನ ಅಪ್ಪೆ ಪೋಲ ಪನ್ಪೆದೇರು ಆರು ಕಾಲೇಜಿಗೆ ಕೋತು ಮೈಸೂರುಡು ಪೋದಿಪ್ಪನಾಗ ಒಂದಿನ ಅಪ್ಪ ಸೆಕೆಂಡ್ ಶೋ ಸಿನಿಮಾ ಪುರಾತೆ ಐನು ಮುಗಿತ್ತೊಂದು ಬನ್ನಿ ಮಂಟಕದಲ್ಲಿ ಪಾಪ ಎನ್ನ ಅಪ್ಪನ ರೂಮು ಅಲ್ಲಿ ಇಲ್ಲು ಮಲ್ತಿತ್ತಿರಕಿ ಅಪ್ಪಗ ಪೂರ ಊರ್ದಕ್ಲ ಜವನೇರು ಮೈಸೂರು ಪೋಪು ಓದರ ಅಂಚ ಎನ್ನ ಅಪ್ಪಲ ಗ್ರಾಜುಯೇಷನ್ಗೆ ಮೈಸೂರು ಪೋತು ನಾನು ಅಲ್ಲಿ ಸೆಕೆಂಡ್ ಶೋ ಸಿನಿಮಾ ಅದೊಂದಿನ ಬಂದಾಗ ಫೌಂಟನ್ ಸ್ಕ್ವೇರ್ದಲ್ಪ ಎರಡು ಕಾರು ತೋಜುನ್ಗೆ ಫೌಂಟನ್ ತಾಗ ಮುಟ್ಟ ಪೊತ್ತುನಾಗ ಏರ ಮರ್ಡ್ರ್ ಮಲ್ತು ಪಾಡ್ತೀನಿ ಅಪ್ಪಗ ಪೋಡಿಗೆ ಡೆಲಿವರಿ ಆಯತ್ತೆ ರಟ್ರಸುರ್ ಮಲ್ತಿರು ರಟ್ರಸುರ್ ಮಲ್ತನಕನೆ ಅಲ್ಪನ ಪೊಲೀಸ್ ನೆತ್ತ ಸೈರನ್ ಕೆಂಡ್ಗೆ ಮೆತ್ತ ಜೀಪದ ಆತನಕ ಕತ್ತಲೆ ಏರಿಯಾಡೆ ನಡತೊಂಪೋನಾಗ ಕೈತಲ್ಲಿ ಒಂಜಿ ಮಲ್ಲ ಜೀವ ಅಸ್ಪಷ್ಟ ಪನ್ನ ಮೋನೆ ಸಮ ತೋಜಿಜಿ ಎನ್ನ ಅಪ್ಪಗ ಆರ್ನ ಒಟ್ಟುಗು ನಡಪರಸರು ಮಲ್ತನು ನಡತು ಪೋದು ಒಂಜಿ ಕಡೆಟೆ 2 ಬಿಲ್ಡಿಂಗ್ದ ನಡುವೆ ಒಂತೆ ಕತ್ತಲೆ ಇತ್ತು ನಲ್ಪ ಎನ್ನ ಅಪ್ಪ ರಪ್ಪ ಒಂತುವೆಲ್ ಆ ಒಟ್ಟುಗಿತ್ತಿನ ಒಂಜಿ ವ್ಯಕ್ತಿ ಸೀದ ದುಂಪೊಯ್ನೆ ಕಾಪುನ ಅಪ್ಪ ಹಿಡ್ದುಕ್ಕ ಬರ್ಪೇರು ರೂಮಿಗೆ ಜೆರ್ಪುವೆರು ಪೂರ ಆ ಸರ್ತಿ ಯಾರು ಊರು ಬತ್ನಪ್ಪಗ ನೇಮ ಆನಗ ಕಲ್ಲುರುಟಿ ಕಟ್ಟನಾರ್ ಪನ್ಪೇರ್ಗೆ ಎನಪುಂಡ ಇನ್ನ ಒಟ್ಟೊಟ್ಟುಗೆ ಅನ್ನ ಹಜ್ಜೆ ಪಾಡಿಯ ರಾತ್ರಿದ ಪೊರ್ತುಗು ಪೊಡಿಗೆ ನಿಕ್ ಯಾನ್ ಇಪ್ಪುನಾಗ ದಯ ಪೋಡುಪುನು ಯಾನ್ ಉಲ್ಲೆತ್ತಾನು ಬಂದೆ ಪಂಡ ದೂರದ ಊರುಡು 1970s ದಾಕ್ಲ ಕಲ್ಪುನ 1970s 1960s ಕಲ್ಪನಾಗ ಅಪ್ಪಗ ಲ್ಯಾಂಡ್ ಲೈನೇ ಭಾರಿ ಕಮ್ಮಿ ಇಂಡಿಯಾಡ್ ಅತೆ ಅಲ್ಲು ಕಲ್ತಿನ ವಿಚಾರ ಊರುಡು ಏರೆಗ್ಲಾ ಗೊತ್ತು ಆಯ್ನ ವಿಚಾರ ಏರೆಗ್ಲಾ ಗೊತ್ತುಜಿ ಊರುಡು ಆಂಡ ದೈವದ ಪಾತ್ರಿ ಭೂತ ಕಟ್ಟನಪ್ಪಗ ಆ ವಿಷಯನ ಪನ್ಪೆ ಇಂದು ದಾಯಾನ ಈ ವಿಷಯ ಪನೊಂದುಲ್ಲೆ ಪಂಡ ಇತ್ತದ ಕಾಲಡ್ಲ ದೈವದ ಮಹಿಮೆ ಪನ್ಪುಂಡತ ಅವು ನಂಬಿಕೆದ ಮಿತ್ತಿಪ್ಪುನು ನಮ್ಮ ಏತಕ್ಲೆ ನಂಬುವನ ನಮ್ಮ ಏತ ಆರಾಧನೆ ಮಲ್ಪುವನ ಪ್ರೀತಿ ಮಲ್ಪುವನ ಅಕಲು ನಮ್ಮನ ಆತೇ ಆಧಾರಪ ಒಂದು ನಮಕ್ ಬಲ ಕೊರೊಂದು ಬರ್ತಿರು ಪನ್ಪುನೇಕು ಈ ಘಟನೆಲು ಸಾಕ್ಷಿ ಇಂಕಲ ಅಜ್ಜಲ ಮೊಗೇರದಕ್ಲ ಅನ್ಲ ಬುಲ್ಪ ಇಳಿಯೂರ್ದ ಚಾವಡ್ಡಿ ಎಂಚ ಪಂಡ ಅದೊಂದು ಶಾಖೆ ಪಾಲಾನಗ ಎನ್ನ ಅಜ್ಜಿನ ಅಮ್ಮ ಬತ್ತು ಮೂಲ್ಕುಲ್ಳುವೆನ್ ಅಕ್ನೇತ ಮೂಲ್ಕುಲ್ಲೇಜೇರು ಬರ್ಪುನ ಗೇಣಿ ವಸೂಲ್ ಮಲ್ಪುನ ಪೋಪುನ ಮುಲ್ಕ ಪಡ್ಡಾಯೂರ್ದ ಚಾವಡಿ ಇತ್ತಂಡು
ಅಡೆಗ್ಲ ಪೋಪ್ನ ವಸುಲ್ ಮಲ್ಪುನ ಬರ್ಪುನ ಪುರ ಐದು ಬುಕ್ಕ ಮೂಲು ಒಂಥರ ಸುರು ಮಲ್ತನ ಮುಳು ದುಂಬುಲ ಚಾವಡಿಡು ಪುರ ಎಲ್ಲ ಜೆರ್ಪರ ಕೇನೆ ರಾತ್ರದ ಪೊರ್ತು ಕೆಬಿಟ್ಟದಲ್ಲ ಪನ್ನೆ ಕಾಪುಣು ವನದ ಬಾರಿ ಪೋಡಿಗೆ ಜೆರ್ಪಿ ಜೆರ್ಪುರ ಮೂಲು ಎಂಕ್ಲೆನ ದೈವಲೆಡಿ ಕೊಡಮಂತೈ ಜನನ್ ದೈವ ಮುಖ್ಯ ಜನನ್ ದೈವದ ವಿಶೇಷತೆ ಪಂಡ ಎಂಕಲ್ನ ದೈವದ ಪಾತ್ರಿ ಮುಲ್ಪ ತೇಜಪ್ಪೆ ತೇಜಪ್ಪನಕ್ಲಿ ಮುಲ್ತಾಕಲೆ ದುಯಿ ಚಾವಡಿದಕ್ಲೆ 1,000 ಪಾಲೆದ ಅಣಿ ಮಲ್ಪುನ ಅವು ಬಾರಿ ಬಂಗ 1 ತಿಂಗಳು ಸಮಯಾವಕಾಶ ಬೋಡಾಕೊಂಡು ದೇಜಪ್ಪನಕ್ಲೆ ಐನು ಉಣಗಾದು ಐಟ್ ಚಿತ್ರ ಬುಡುಪಾದು ಆ ಅಣಿ ಮಲ್ಪರ ಆ ಅಣಿತ ಪೊರ್ಲುಹುವರನೇ ಜನಕ್ಲು ಬರೋಡು ದಯಪಂಡ 1,000 ಅಣಿ ಭಾರಿ ಮಲ್ಲ ಐನು ಪಾಪ ದೇಜಪ್ಪಗ್ ಭೂತ ಕಟ್ಟುನಪ್ಪಗ ದೆರ್ತನರ ಬಾರಿ ಬಂಗಾಪುನು ಮಸ್ತ್ ಜನ ಬೋಡಾಪುನು ಒಟ್ಟುಗು 3-4 ಜನ ಬೆದಿರ್ನು ಪುರ ಪತೊಂಡ್ರನೆ ಬೋಡಾಪುಂಡು ಕಟ್ಟುನಕ್ಲೆಯು ಬಾರಿ ಬಂಗ ಆಂಡ ಹುಪ್ಪುನಕ್ಲೆ ಮಾತ್ರ ಬಾರಿ ಪೊರ್ಲು ಎಂಕಲ್ಲ ಅಗರಗಂಡಿಡಿಪ್ಪುನ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜಾತ್ರೆ ದಪ್ಪಗ ನೇಮ ಆಪುಂಡು ಆ ನೇಮ ತೂರ ನಿಚ್ಚಾದ್ಲ ಜನಕ್ಲಿ ಬರೋಡು ದಯಪಂಡ ಮಾತ ಕಡಿಟ ಆತ್ ಮಲ್ಲ ಇಪ್ಪುಜಿ ಅಣಿ ದೈವಲೆ ಇಪ್ಪುನು ಶೋಕದ ಬೇತೆ ಬೇತೆ ನಮನದ ಅಣಿ ಇಪ್ಪುನು ಆಂಡ ಎನ್ನ ಪ್ರಕಾರ ಎಂಕಲ್ನ ಜನನ್ ದೈವದ ಅಣಿ ಬಾರಿ ಪೊರ್ಲು ಎಂಕಲ್ನ ಚಾವಡ್ಡು ಹೂಂಡ ಅಮ್ನೋರ್ನ ವಿಗ್ರಹ ಅಮ್ನೋರ್ನ ವಿಗ್ರಹ ದಾಯ ಪಂಡ ಮೂಲು ಚಾವಡಿಡ್ ದೈವದ ಭೂತದ ಕೋಣೆಡು ವಿಷ್ಣುನ ಒಂಜಿ ಇಂದು ನಂಬುನ ಅಲ್ಪನೆ ದೀಪ ಪ್ರದೀಪ ಆ ಕರಜ್ಜನದ ದುಡ್ಡು ಪಾಡ ದೀಪುನು ಪೂರ ಉಂಡು ಐತೆ ಒಟ್ಟುಕು ಅಮ್ನೋರ್ಲ ಮೂಲೆ ಇತ್ತೀರಿ ಅಮ್ನೋರೇನು ಮುಲ್ತೇ ಕೊನದು ಗೋಂದಳ ಪೂಜೆ ಪುರ ನಾಯ್ಕ ಸಮುದಾಯದಕ್ಲ ಅದನ್ನ ಮರಾಠಿ ಸಮುದಾಯದಕ್ಲಿ ಗೋಂದಳ ಪುರ ಮಲ್ತದು ಪಿರಪತ್ತದು ದೀಪೆದೇರು ಒಂತೆ ಸಮಯ ನಡೂಟ ಉಂತದು ಇತ್ತನು ಆಂಡ ಐತೆ ಪಿರ ಸುರು ಮಲ್ತದೇರು ಅಂಚದೈತೆ ಅಮ್ನೋರ್ನ ವಿಗ್ರಹ ಅನ್ಲೆಂಕಿ ಚಾವಡಿಡು ದೀತ ಕೆಲದಕ್ಲು ವಿಗ್ರಹನು ಪೆಟಿಗೆ ದುಲೈ ದೀಪೆರಿಗೆ ಅಂದು ವಿಗ್ರಹ ಆಯ್ ಬೆಟ್ಟಗೆ ಪಿದಾಯಿ ದಿನ ಹಿಡ್ದಾರ ಪಿದಾಯಿಗೆ ಉಂಡು ಅಂಚದು ಶಕ್ತಿ ಜಾಸ್ತಿನು ಹನ್ಪೆರ ಅಮ್ಮನವರೆಗೆ ಅಂಚ ಪಿದಾಯಿ ದೀದು ದೀಪ ಪುರ ನೀವು ನಿತ್ತೆರ್ನ ಭಟ್ರು ಬೊಕ್ಕ ಎಂಕಲ್ಲ ವಿಷ್ಣುಮೂರ್ತಿ ದೇವಸ್ಥಾನ ಇಕ್ಲನಿ 10 ವರ್ಷ ದುಂಬು ಬತ್ತದ ವರ್ಣ ಇಟ್ಟೆ ನಾಲೆಜ್ಜನ್ ಮಲ್ಲ ಒಂಜಿ ಆಲದ ಮರ ಇತ್ತಂಡು ಒಂಜಿ ಆತು ಬಲ್ಲೆ ಇತ್ತಂಡು ಹೇರ್ಲ ಪನಯರು ಅವು ಒಂಜಿ ದಿನಟ್ಟು ಆತು ಪೊರ್ಲುದ ದೇವಸ್ಥಾನ ಅಲ್ಲ ಆಪುಂಡು ಆತು ಪೊರ್ಲುಡ ಪೂಜೆ ಹಾಕೊಂಡು ಎಲ್ಲಾ ಎನ್ನದಿಪ್ಪಯರು ಎಂಕ್ಲ ಎಲ್ಲಿಯಪ್ನ ಹೂತ ಪಾಣಿಪೀಠ ಮಾತ್ರ ಇಪ್ಪೇದು ಅಲ್ಪ ದೇವಸ್ಥಾನದ ಅವಶೇಷಲಿತ್ತ ಕುರುಹುಲಿತ್ತ ದೇವಸ್ಥಾನದ ಒಂಜಿ ಇಲ್ಲಿಯ ಕೆರೆ ದಿತ್ತಲಿ ಎದುರುಡು ಎಂಕ್ ನೆನಪು ಅಂಡ ಆ ಕೆರೆ ಅಂತ ಆಗೇಲ ಅದ ಅಲ್ಪ ನಂಗೆ ಪಲ್ಲದ ಲೆಕ್ಕ ಮಾತಿರ್ ನಿರ್ಮೇಲು ಪುರ ಪೋದಾಯ್ತು ಜೆರ್ಪೆದ ಅಪ್ಪಲ್ಲಡ್ ಅವು ಪುಂಡ ಅವು ದೇವಸ್ಥಾನದ ಜಾಗ ಅನ್ಪುನ ಇಲ್ಲಿ ಹಿಡ್ದು ಏನ್ ಕೇಂದ್ರನ ಪ್ರಕಾರ ಪನ್ಪುನ ಮಾತಿಲ್ಲ ವಿಷ್ಣುಮೂರ್ತಿ ದೇವಸ್ಥಾನದ ಅಲ್ಪ ಪನ್ಪುನ ಮಾತ್ರ ಅತ್ತಂದೆ ಅಲ್ಲಿ ದೇವಸ್ಥಾನ ಇತ್ತನೋ ಎಂಕ್ಲಿಗೆ ಗೊತ್ತೇ ಇಜ್ಜಿ ಪಂಡ ಆಯ್ತು ಅವಶೇಷಗಳು ಮಾತ್ರ ಹೂವರ ಹಿಕ್ಕೆದನ ಪಾಣಿಪೀಠ ಗರ್ಭಗುಡಿತ ಕೆಲವು ಕಲ್ಲುಲು ಕೂಡ ಇಪ್ಪೆದ ಬೊಕ್ಕ ಅಷ್ಟಮಂಗಲ ಪ್ರಶ್ನೆ ದಿನ ಐನ್ ಪಂಡೆ ಮಸ್ತ್ 106 ವರ್ಷ ಆತಂಡು ದೇವಸ್ಥಾನ ಬೂರ್ದೋನಿ ದೇವಸ್ಥಾನ ಬೂರ್ರ ಕಾರಣ ಪಂಡ ಎಂಕಲ ಹಿರಿಯಕಲು ಅಳಿಯ ಕಟ್ಟಡು ಮದಿಮೆ ಪುರ ಆಪುನ ಈ ಇಲ್ಲದ ಪೊಣ್ಣು ಕೊಂಜಿ ಸಂಸಾರ ಅವು ಬಂಗಾರ ಸುಲ್ನ ಸಂಸಾರನ ಗೊತ್ತು ಜಿಂಕಂತೂ ಒಂಜಿ ಒಂಜಿ ಆಣನ ಮದಿಮೆ ಅವಡೊಂದು ಇಪ್ಪುನಕ್ಲೇಕ ಅವರ ಆಪುಜಿ ದಯಪಂಡ ಸಹೋದರಡು ಅವು ಅಣ್ಣ ತಂಗಿ ಬರ್ಪುಂಡು ಮದಿಮೆ ಅವರ ಆಪುಜಿ ಪನ್ಪೆರು ಆ ಕೋಪಡಕ್ಲು ನಮನೆಟ್ಟು ಪುರ ಬರೀಂದು ಪುರ ಉಂಡತೆ ಅಂಚದ ಆಪೆ ಈಜಿ ದುಂಬು ನಾವು ಬಾರಿ ಬೇಜಾರಾದಿಪ್ಪುನ ಅವೇ ಕೋಪಡಕ್ಲು ಲಡೈ ಜೋರ ಆಪುಂಡು ಲಡೈ ಜೋರಾದು ದೇವಸ್ಥಾನನ್ ಪೊಡಿ ಮಲ್ಪುವೆರು ಬೇತಿರ್ಲಕ್ಕ ಎಂಕ್ಲ ಹಿರಿ ಅಕ್ಲೆ ಕಟ್ಟದನ ದೇವಸ್ಥಾನಲು ಅಕ್ಲೆ ಪೂಜೆ ಮಲ್ಪೆಂದ ಅಲ್ಲಿ ಅವರಿ ಭಟ್ರು ಇಪ್ಪೇರು 6 ವಿಗ್ರಹ ದೆಪ್ಪರ ಸಹಾಯ ಮಲ್ಪುವೆರಿಗೆ ಐನ್ ಕೊಣದ ಅಲ್ಪ ಕುಟ್ಟಿಕಲ್ಲ ಅನ್ನೊಂದು ಅಲ್ಲಿ ಕೊಂಜಿ ವಿಷ್ಣು ದೇವಸ್ಥಾನ ಒಂದು ಶಿವನ ದೇವಸ್ಥಾನ ಇಪ್ಪೇದನ ಆಯ್ತ ಕೆರೆಟು ಪೋದು ವಿಗ್ರಹ ಪಾಡ್ವೇರು ಒಡಕಾಪುಂಡು ವಿಗ್ರಹ ದೇವಸ್ಥಾನ ಅಂಚನೆ ಬುಡ್ದು ಕೋಪಂ ಈ ದೇವಸ್ಥಾನದ ಅಷ್ಟಮಂಗಲ ಪುರಾಣ ಕೈಟ್ ಕೊತ್ತಾನ ಅಲ್ಲಿ ಕೊಂಜಿ ಬ್ರಹ್ಮರಕ್ಕಸಿ ಉಲ್ಲಿ ಪಂಪಿದಿರು ಬ್ರಹ್ಮರಕ್ಕಸಿ ಬುಕ್ಕಲ್ಲ ಪವರಕ್ಕೆ ಎಂಡಿಜೆ ಮಾತ್ರ ದೇವಸ್ಥಾನ ಆಯಿ ಬುಕ್ಕಲ್ಲ ಪವರಕ್ಕೆ ಎಂಡಿಜೆ ಅವರ ಭಟ್ರು
ತೀರ್ನೆಡ್ದು ಬುಕ್ಕ ಪಂಡ ವಿಗ್ರಹ ದೆಪ್ಪನೇರು ಸಹಾಯ ಮಲ್ತೆರ. ಆರು ಬ್ರಹ್ಮರಕ್ಕಸೆ ಆತ್ನ ನಂಬಿಕೆ ಪಂಡ ಹೆಚ್ಚಾದ ಬ್ರಹ್ಮರಕ್ಕಸೆ ಪಂಡ ಅತೃಪ್ತ ಬ್ರಾಹ್ಮಣ ಆತ್ಮೋಲು ಅತನ ಮದ್ಮೆ ಆವಂದನ ಬ್ರಾಹ್ಮಣಿರದು ಒಂಜಿ ನಂಬಿಕೆ ನಮ್ಮ ಊರ್ದ ಕಡೆಟ್. ಅಂಚಾದ ಆರೇ ಇಪ್ಪು ಬಂದದು ಕಡೆಕಾರೆನ್ ಆ ಒಂಜಿ ಬ್ರಹ್ಮರಕ್ಕಸನ ದೇವಸ್ಥಾನದ ಪಿದಾಯ್ದ ಸೈಡ್ಗ್ ಕಲ್ಲು ಪಾಡ್ದು ಆಗ ಅಲ್ಪ ಜಾಗ್ ಮಲ್ತು ಕೊರ್ತುಂದೆ ಆಪಂಡ ಈ ದೇವಸ್ಥಾನ ಬುಡ್ರೆ ಕೇಂಡಿಜಿ ಆ ಜಾಗನ್. ಬೊಕ ಪೂರ ಉಚ್ಚಾಟನೆಲು ಪೂರ ಆನಂಗ ಪೂರ ಆತನ ಆ ದೇವಸ್ಥಾನ ಅವೇ ಪನ್ಯಾತೆ 10 ವರ್ಷಗ ದುಂಬು ಏರ್ಲಾ ಎನ್ನದಿಪ್ಪೇರು ಆತು ಪೊರ್ಲುದ ದೇವಸ್ಥಾನ ಆಪುನು ಆತು ಮಲ್ಲೆಡೆ ದೇವಸ್ಥಾನ ಆಪುನು ಆತು ವಿಜೃಂಭಣೆಡು ಅಲ್ಲಿ ಚಟುವಟಿಕೆಲ ಆಪುಗಣತಿ ಎಲ್ಲ ನಂಬುದಿಪ್ಪೇರು. ಎಂಕಲ್ನ ಬೈಲುದ ಬರೀಟ್ ಶಿವಪ್ಪ ಪೂಜಾರಿ ಪುತ್ತು ಪೂಜಾರಿ ನಮಗೆ ಆಯ ಬತ್ತದು ತುಂಬಲ ಮಸ್ಸರ್ತಿ ಬತ್ತು ಪಂಡೇರು ಅಲ್ಪ ದೇವಸ್ಥಾನ ಆಡು ಉರುಡು ಮಾತೆರೆ ಶಾಪ ಉಂಡು. ಒಂಜಿ ಕೈ ಮುಗ್ಗ್ಯಾರನ್ನ ಈ ಗ್ರಾಮಡ್ ಒಂಜಿ ದೇವಸ್ಥಾನ ಪೋರುಂದು ಪಂಡೇರು ಸುರು ಮಲ್ತಿನ ಬೇಲೆ ಅಡೆಗೆ ಉಂತುನು ಐಂಡದ ಬುಕ್ಕ ಶಿವಪ್ಪ ಪೂಜಾರಿನ ಹಠ ಎಂಕಲ್ಟ ಬತ್ತದು ಅಲ್ಪ ದೇವಸ್ಥಾನ ಕಟ್ಟದಮ್ಮ ಏನ ಅಪ್ಪಡ ಪೋದು ಪಂಡೆ ಅಕ್ಲಿ ಪೂರ ದೇವಸ್ಥಾನ ಓಡು ಪನೊಂದುಲ್ಲೇರು ಅಪ್ಪ ಬಂದೇರು ಸಾವಿರಾರು ಎಕ್ರೆ ಡಿಕ್ಲರೇಷನ್ ಪೋತುನು ದೇವೆರೆ ಸಲ ಅದು ನಾನೊಂಜಿ 2 ಎಕ್ರೆ ಪೋಂಡ ತೊಂದ್ರೆ ಇಜ್ಜಿ ಬುಡ್ದು ಕೊರಕಾವಂಡೆ ಎಂಕ್ ಐಟ್ ಬಾರಿ ವಿಶೇಷ ಹೋಜುನ ಪಂಡ ಇತ್ತದ ಕಾಲೋಡು ಜಾಗ ಬುಡ್ದು ಕೊರ್ಪುಜೇರಿ ಏರ್ಲ ಒಂಜಿ ಇಂಚಿ ಜಾಗಲ ಕೊರ್ಪುಜೇರಿ ಎನ್ನ ಅಪ್ಪನ ಕುದರ್ ಇಜೆ ಅರ್ ನನ್ನಿ ಜೆ ಅಕ್ಲ ನಮ್ಮ ಸಿರಿದೇವಿ ದಾಯ ಬಾರಿ ವಿಶೇಷ ಹೋಜುನ ಪಂಡ ವಿಷ್ಣುನ ಕೈತಲೆ ಸಿರಿದೇವಿ ಇಪ್ಪುನ ವಿಷ್ಣುನ ರಡ್ಡು ದ್ವಾರಪಾಲಕಿರೆ ಜಯ ವಿಜಯರು ಎಕ್ಕಲ ಹಿರಿಯಾಕಲು ಧಾರಾಳ ಕೈಟ್ ಇಪ್ಪುನ ಕಾಲೋಡ್ಲ ಆ ದೇವಸ್ಥಾನ ಪೀರ ಕಟ್ಟುಡುಂದ ಹೋಜಿಜಿ ಕಟ್ಟದಿರ್ಲ ಇಜ್ಜಿ ಅವು ಓಡೆ ಬತ್ತನೆಂದು ಹಣ್ಣೆಡ್ಡ ಇನಿತ್ತ ಈ ಕಾಲೆಡ್ ಜಯ ವಿಜಯರ್ ಇಪ್ಪುನಾಗನೇ ದೇವಸ್ಥಾನದ ಬೇಲೆ ಆಯ್ನ. ಸಿರಿದೇವಿ ಇಪ್ಪುನಾಗಿಂಕ್ಲು ಬಾಲಾಲಯ ಮಲ್ತಿತ್ತ ಅನ್ನ ದೇವಸ್ಥಾನ ಅವರ ದುಂಬು ಶ್ರೀದೇವಿ ಅಮ್ಮ ತೀರಿಯರು ದೇವಸ್ಥಾನ ಆಯ ಬುಕ್ಕ ಜಯ ಎನ್ನ ದೊಡ್ಡಪ್ಪ ಆರ್ ತೀರಿಯರು ಎನ್ನ ಅಪ್ಪಜಿ ಉಲ್ಲೇರಿತ್ತೆ. ಐನ ಮುರೇನಿ ತಂತ್ರಿದ ಅಲ್ಲದೆ ಹೇಳಿಪ್ಪೇದೇರು ಜಯ ವಿಜಯರ್ ಇರುವಾಗ್ಲೇ ಆಯ್ತು ದೇವಸ್ಥಾನ ಮಂಡೇರಿ. ಅಂಚ ವಿಷ್ಣುನೊಂಜಿ ದೇವಸ್ಥಾನ ಅಲ್ಪ ಬಾರಿ ಪೊಂಡುಡು ನಡಪುಂಡು ಐನೆ ಊರುದಾಕಿ ಪೂರಾ ಸೇರ್ದು ಭಾರಿ ಕೆಲಸ ಮಲ್ತೇರು ದೇವಸ್ಥಾನ ಆವುಡುಡು ಮಾತ ಶ್ರಮದಾನ ಮಲ್ಪುನ ಭಜನೆ ಊರ ಭಜನೆ ಮಲ್ಪುನು ಭಾರಿ ಶ್ರಮ ಎಂತ ಊರುದ ಪ್ರತಿ ಊರಿಲ ಭಾರಿ ಕಷ್ಟಪಟ್ ಮಲ್ತದು ದೊಡ್ಡ ಒಟ್ಟು ಮಲ್ತದು ಕಟ್ಟದ್ನ ದೇವಸ್ಥಾನ ಭಾರಿ ಪೊರ್ಲುದ ದೇವಸ್ಥಾನ ಹೆಗ್ದೇರಿಗೆ ದೇವಸ್ಥಾನ ಬುದು ಭಾರಿ ಖುಷಿಯಾನ ಆರ್ನ ಪುನರುತ್ಥಾನಡು ದಾಲ ಸಾವಿರ ದೇವಸ್ಥಾನಲ್ಲಿ ಜೀರ್ಣೋದ್ಧಾರ ಮಲ್ತದ್ನಾರು ಹೆಗ್ದೇರು ಕರ್ನಾಟಕದ ಉದ್ದ ಅಗಲಕ್ಕೂ ಏತೋ 1000 ದೇವಸ್ಥಾನಲ್ಲಿನಾರು ಐಕ್ ಪುನರ್ಜೀವ ಕೊರ್ತೇರು ಐನು ಪೂರ ರೆನೋವೇಟ್ ಮಲ್ಪದೇರು ಆರೆಗ್ಲ ಎಂಕ್ಲ ದೇವಸ್ಥಾನ ಹೋದು ಭಾರಿ ಖುಷಿಯಾನ್ ಭಾರಿ ಪೊರ್ಲ ದೇವಸ್ಥಾನ ಒಂದು ಪಂಡೇರು. ಊರ್ದಾಕಿ ಮಾತ ಭಾರಿ ಕಷ್ಟ ಬತ್ತು ಬೇಲಾಸಿ ಐಟ್ಲ ಎಂಕ್ಲ ಖಜಾಂಚಿ ಸಂಪತ್ ಶೆಟ್ಟಿ ಐತ ಕಮಿಟಿದ ಜನರಲ್ ಸೆಕ್ರೆಟರಿ ಶಿವಪ್ಪ ಪೂಜಾರಿ ಅಕ್ಲ ಬೇಲೆನಿ ಅಂಕಲ್ ಏತು ಪಂಡಲ ಕಮ್ಮಿ ಏವಂಡ ಅಕ್ಲಿ ಎಲ್ಲ ಉಳ್ಳೇರ ಇಜ್ಜ ಎಂಕ್ಲು ಉಳ್ಳನ ಇಜ್ಜ ಬೇತೆ ಅಂಡ ಎಪ್ಪುಗ್ಲ ಜನಕ್ಲ ಅಕ್ಲಿ ನೆನಪು ದಯ ಬಂಡ ಎಂಕ್ಲು ಜಾಗ ಬುಡ್ದು ಕೊರ್ತಾ ಅಂದು ಸಮ ವಿಗ್ರಹಲೇನು ಪೂರ ಕೊರಿಯ ಅಂಡ ಅಲ್ಪ ಉಂತುದು ಆ ಬೇಲೆ ಮಲ್ಪದು ದೇವಸ್ಥಾನ ಕಟ್ಟಾದು ದೇವಸ್ಥಾನ ನಡಪುಡ್ನ ಬೇಲೆ ಉಂಡತ ಸುಲಭ ಆತು. ಇಲ್ಲು ಕಟ್ಟನಗನೇ ಜನಕ್ಲು ಸಾಧಾರಣ ಬಂಗವರ್ ಪೇರು ಬುಡಿ ಪೂಪುಳು ಎನ್ನಲೆ ಅಪ್ಪನೊಂಜಿ ದೇವಸ್ಥಾನ ಅರಿ ಅಚ್ಚು ಕಟ್ಟುಡು ಅವ್ರು ಒಂಜಿಚ್ಚೂರು ಹೆಚ್ಚು ಕಮ್ಮಿ ಅವರ ಬಲ್ಲಿ ಎರೆಗ್ಲಾ ಮನಸ್ಸು ಒಂಚೂರು ಬೇಜಾರ ಅವರ ಬಲ್ಲಿ ಐನು ಪೂರ ಒಂದು ಬಾರಿ ಶೋಕಡಾದ ಬೇಲೆ ಮಲ್ಪದೆ ಬೇಮಿಕ್ಲ ದೇವಸ್ಥಾನದ ಮಾತ ಬೇಲೆಯಲ್ಲಿ ನಕ್ಲಿ ಮಲ್ಪ ಒಂದು ಪೋಪೇರು ಬಾರಿ ಶೋಕದ ಪೂಜೆ ಎಂಕಲ್ನ ವಿಷ್ಣು ಮೂರ್ತಿನ ವಿಗ್ರಹ ಭಾರಿ ಪೊರಿ ಎಂಕಲ್ ಕಾಸರಗೋಡು ಅಲ್ಪದ ಶೇಪಿ ರಾಜೇಶ್ವರ ಎಂಕಲ್ನ ಕೆತ್ತನೆ ಪುರ ಮಲ್ತನು ಬಾರಿ ಪೂರ್ಲದ ವಿಗ್ರಹಲು ಬಜಗೋಳಿದ ಭಟ್ರು ಎಂಕಿನ ಹಂಗು ಹೆಚ್ಚಾಗೋ ಪಲ್ಲಕ್ಕಿಡು ಪುರ ದೀಪನ ಉತ್ಸವ ಮೂರ್ತಿ ನಾರ್ ಮಲ್ತನ ಅವಂಗ ಬಾರಿ ಪೋರ್ಲಿ ಎಂಕ್ಲೆ ಹೆಗ್ ಪನ್ಪೆರತ್ತೆ ಎತ್ತವ್ರಿಗೆ ಹೆಗ್ಗಣ ಮುದ್ದು ಅಂಚೆ ಎಂಕ್ಲಿ ಪನ್ಪುನ ನೆನ್ನುವರ್ನಿಕಿ ಅವರ ಹೂಂಡಾಗ ಗೊತ್ತಾವು ಅಗರ ನೆಡಿಪ್ಪುನ ಈ ವಿಷ್ಣುಮೂರ್ತಿ ದೇವಸ್ಥಾನ ಬತ್ತು ಹೂಗೋಡು ಮಾತಿರ್ಲ ಬಾರಿ ಪೊರ್ಲದ ಪೂಜೆ ಎಂಕ್ಲ ಭಟ್ರು ಬಾರಿ ಅಚ್ಚುಕಟ್ಟಾದ ಪೂಜೆ ಅಲ್ಪರು ಸುಧೀರ್ ಭಟ್ರು ಬಾರಿ ಕಲ್ತದ್ನಾರು ವಿದ್ಯೆ ಪುರ ಸುಧೀರ್ ಭಟ್ರು ಭಾರಿ ಶೋಕದ ಜಾತ್ರೆದ ಟೈಮಡು ಆ ಬಲಿ ಪುರ ಶಂಕರ ಭಟ್ರು ಸರಪಡಿದರು ದೇವರೇನೆ ಬಲಿಟಿಲೆ ತೊಂಬರ್ಪುನ ಭಾರಿ ಪೊರ್ಲು ಚಟುವಟಿಕೆಯಲ್ಲಿ
ಮಾತೆರು ಬತ್ತದವರ ಹೂವೋಡು ಪನ್ನೆ ತೆಗ್ಗಲ ಜನನ್ ದೈವದ ಅನಿತ ಪೊರ್ಲುಕುವರ ಬರೋಡು ಎಂಕ್ಲೆನ ದೇವರ್ನ ಪೊರ್ಲುಕುವರ ಬರೋಡು ಎಂಕೆ ಏನು ಪನ್ಪುನು ಎಲ್ಲಿಯಪ್ಪೋದು ಮಲ್ಲೆನಟ ಎಂಕ್ಲೆ ಮಾತ ದೈವಲ್ನ ದೇವೆಲ್ಲೆನ ಪೂರ ಪನ್ನಾಗ ಎಂಕ್ ನೆನಪಾಪುನು ಎಂಕ್ಲೆನ ದಲ್ಲಿ ಅಂತ ಹೇಳುನುಂಡು ಇಡಿಯುಲು ಪೊತ್ತೆ ಮುಟ್ಟ ಅಲ್ಪ ಪೋದು ಅಲ್ಲಿ ಕಲ್ಲುಟ್ಟಿ ಆ ಕಲ್ಲುರ್ಟಿಗೆ ಎಪ್ಪೋಲ ಎನ್ನ ಪಿಜ್ಜಿನ ಕಾಲ ಮುಟ್ಟ ಪಂಡ ಡಿಕ್ಲರೇಷನ್ ದ ಕಾಲ ಮುಟ್ಟ ಆ, ಬಲಸದು ಬರ್ಪುನ ಅಲೆಗೆ ಆ, ಹೆಲ್ಲವು ದೋಸೆ ದೋಸೆಲ ಸೀಪೆ ಬಜ್ಜಿಲ್ಲ ಅವುಕ ಉಂತುಂಡು ಬೇತೆ ಬೇತೆ ಕಾರಣಲೆಗ ಉಂತುಂಡು ಅಪಗ ಪಾಪೆ ನಮ್ಮಗ ಗೊತ್ತುಜ್ಜಿ ಅಪಗ ಇಯ್ಯ ಪ್ರಾಯದಾರೆ ನಮ್ಮ ಕುಪಗೆರ ಹಿರಿಯಾಕಿ ಪಂಡಿರ್ಗೆ ಅಲೆಗ್ ಮೂಲು ಚಾವಡಿರಿ ಲೆತ್ತದು ಬಲಸರ ಸುರುಮಲ್ಪಲೆ ಕಲ್ಲೊಟ್ಟಿಗ್ಲು ಅಲೆನ್ಲ ಲೆತ್ತದು ಉನಸ್ಪಾಡ್ನ ಪುರ ಅಮ್ಮ ಸುರುಮಲ್ತೆ ನುಲ್ ದೀಪ ದೀಪನ ಪುರ ಅಂಡೈತೆ ಏರೇ ಬರಾಡು ಪ್ರಶ್ನೆ ದೀನಾಗ ಚಾವಡಿರು ಕನ್ಪೇರು ಅಲೆ ಬಾರಿ ದುಃಖ ಉಂಡು ದುಃಖದಾಯ ಬಂಡ ಒಂದು ಅಲ್ಲ ಇಲ್ಲತ್ತು ಅಲ್ಲ ಇಲ್ಲದಲ್ಲಿ ಅಂತೇರಿ ಅಲ್ಲಿ ಬಾರಿ ಅಡೆವರ ಪೊಪ್ಪುನ ಇದರ ಬರ್ಪಿನ ಅಡೆರ ಪೊಪ್ಪುನ ಇದರ ಬರ್ಪಿನ ಅಲ್ಲಿ ಬಾರಿ ಬೇಜಾರುಡುಂಡ ಈ ಕಥೆ ಇನಿ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜವಾಬ್ದಾರಿ ಚಾವಡಿದ ಪರವಾದ ಯಾನು ಉಂಟುದು ಮಲ್ಪುನ ದಯಪಂಡ ಅಪ್ಪನ ಆರೋಗ್ಯ ಒಂತೆ ಏರುಪೇರು ಇತ್ತು ನೆಡ್ದಾವರ ಅನ್ನೆಪಿ ದೈವರುಡು ಇತ್ತು ನೆಡ್ದಾವರ ಆ ದೈವ ದೇವರ್ಲಿನ ಜವಾಬ್ದಾರಿ ಒಂತೆ ಎನ್ನ ಪುಗ್ಗೆಂಡು ನನದ ತಲೆಮಾರದ ಕ್ಲೈನ್ ಇದೆ ತೊಂಡೆವಿನ ಜವಾಬ್ದಾರಿ ಎಂಕ್ಲೆ ಬಾರಿ ಖುಷಿ ಇತ್ತದ ಕಾಲೋಡು ನಂಬುನಕಲು ಆತನ ನಂಬಿಕೆ ಇತ್ತಿಂಡಲ ಆ ಜವಾಬ್ದಾರಿ ಇಂದೆ ತೊಂಡ್ರ ಅಂತೆ ಪೋಡಿವೇರು ದೈವ ದೇವರ್ಲೆನ ಕಷ್ಟನೇ ತಲ ಸುಲಭ ಇಜ್ಜಿ ದೈವಲ್ನ ದೇವರ್ಲೆ ಬೇಲೆ ಮಲ್ಪುಂಡ ಬಾರಿ ಅಚ್ಚುಕಟ್ಟಾದ ಮಲ್ಪುಡಾಪುಂಡು ಅಕ್ಲೆಗ್ಲ ಒವೇ ನಮನೆಡೆ ಆ ಸೇವೆಡು ಕೊರತೆ ಬರ್ರ ಬಲ್ಲಿ ದೈವಲಿನ ದೇವತೆ ಇತ್ತೆ ಎಂಕ್ಲು ವಿಷ್ಣುಮೂರ್ತಿ ದೇವಸ್ಥಾನ ಕಟ್ಟದಾತ ಎನ್ನ ಅಪ್ಪ ದೇವಸ್ಥಾನ ಕಟ್ಟಗ ಅಂದು ಪನ್ನಗ ಅರ್ನ ಒಂಜೇ ಒಂಜಿ ಐಟ್ ಕಂಡೀಷನ್ ಇತ್ತನ ಪಂಡ ಮಾತಾ ಧರ್ಮದಕಲ್ ಮಾತಾ ಜಾತಿದಕಲ್ ದೇವಸ್ಥಾನಗ ಪ್ರವೇಶ ಬೋಡು ಜಾತಿ ಭೇದ ಧರ್ಮ ಭೇದ ಮಲ್ಪುಂಡ ಏನ ಆಣಿಯೇ ಜತ್ತುಗಿತ್ತಿರ ಬರ್ಪೆ ದೇವಸ್ಥಾನಗ ಬರ್ಪುಜಿ ಅನ್ನ ಪಂಡ್ಯ ದಾಯಪಂಡ ಅಜಿಲ ಮುಗೇರ್ದ ಮನೆತನದಕ್ಕ ಒಂಜಿ ಕೊಡುಗೆಲೆನ ತೂಂಡ ಅಜಿಲ ಮುಗೇರ್ದ ಒಂಜಿ ಪಲ್ಲಿ ಉಂಡು ಐನ ಕಟ್ಟವರೆಲ್ಲ ಸಹಾಯ ಮಲ್ತದ್ನಕಲ್ ಜಾಬಿ ಕೊರ್ದು ಅದನ್ನ ದುಡ್ಡು ಕೊರ್ದು ಎಂಚಿನ ನಿಪ್ಪಡು ಒಂಜಿ ಕಾಲಡು ಮಸೀದಿ ಕಟ್ರ ಸಹಾಯ ಮಲ್ತನಕಲಿ ಅಜಿಲ ಮುಗಿರ್ದಿಲ್ಲದಕಲಿ ಅವೇ ರೀತಿ ಬಸದಿಲೆನ್ನ ಪೋಷಕಿಯರು ಕೂನಕ್ಲಿ ಕಡೇಶ್ವಲ್ಯ ದೇವಸ್ಥಾನಲ ಅಜಿಲ ಮುಗಿರ್ದಕಲಿ ಜವಾಬ್ದಾರಿ ತೆತ್ತೊಂದನಕಲಿ ಅವು ಹಿಂದೂ ದೇವಸ್ಥಾನಲ ಅವಡು ಮುಸ್ಲಿಮರ್ನ ಪಲ್ಲಿ ಅವಡು ಕ್ರಿಶ್ಚಿಯನ್ನಕ್ನ ಚರ್ಚುಲು ಐಕ್ಲ ಸಹಾಯ ಮಲ್ತದ್ನಕಲಿ ಜೀನಿಯರ್ನ ಬಸದಿಯಿಂದ ಅಂಚಾದು ಸಾಮರಸ್ಯ ಪನ್ಪುನ ಉಂಡಾತ ಸಮಾಜಡ್ ಐನ್ ಎಪ್ಪಲ ಕಾಪಾಡೊಂದು ಬತ್ತದ್ನಕಲು ಅಜಲ ಮುಗೇರ್ದಾಕಲಿ ಐನ್ ಅಂಜಿ ಬಾರಿ ಸೀರಿಯಸ್ ಆದ್ಯತ ಒಂದ ವಿಷಯ ಎಂಕ್ಲು ದೇವಸ್ಥಾನ ಆವಡು ಚಾವಡಿ ಆವಡು ಅಲ್ಲಿ ಏರೆಗ್ಲ ಪ್ರವೇಶ ಇಜ್ಜಿನಿ ಎಲ್ಲ ಪನರ ಬಲ್ಲಿ ಬಂತಿನ ಮಾತ್ರ ಎಂಕ್ಲ ಕಂಡೀಷನ್ ಐನ್ ಈನಿ ಮುಟ್ಟ ಎಂಗ್ಲು ಒರಿಪ ಒಂದು ಬತ್ತದ ನನ್ನ ಫ್ಯೂಚರ್ನ ಈ ಹಳ್ಳಿದ ಜೋಕುಲು ಮಾತಿರ್ಲ ಪ್ರತಿ ಒಂಜಿ ಇಲ್ಲದಕ್ಕಿಲ್ಲ ಐನ್ ನಡಪ ಒಂದು ಬರ್ಪೇರು ಬಂಕನ ವಿಶ್ವಾಸ ಎಂಕ್ಲೆಗೊಂಡು ಎಂಕ್ಲೆಗ್ ದೈವ ಭಕ್ತಿ ಮಾತ್ರ ಬೋಡಾಯಿನ ಮನಃಶುದ್ಧಿ ಮಾತ್ರ ಬೋಡಾಯಿನ ದೇವರ್ನ ದರ್ಶನ ಬನ್ನಾಗ ದೈವದ ದರ್ಶನಗ ಜನಕ್ರಿ ಬಣ್ಣರು ಬೇತೆ ದಾಲ್ ಎಂಕಿಲ್ತು ಪೂಜಾ ಮನಃಶುದ್ಧಿಲ ಒಂಜಿ ವಾಕ್ ಶುದ್ಧಿ ಬೋಡು ಬನ್ನಾಗ ಆತೆಮ್ದಿ ಒಂದು ಬಲ್ಲಿ ನಿಂಕಿಲ್ಲ ಮಾತೆರಡು ಒಂಜಿ ರಿಕ್ವೆಸ್ಟ್ ಎನ್ನ ಅಜ್ಜಿ ಶ್ರೀದೇವಿ ಅಮ್ಮ ಎಲಿಯಪ್ಪನಾಗ ಪೂಜೆ ಮಲ್ಪುನಾಗ ಭಾರಿ ಶಾಸ್ತ್ರದಮ್ಮ ಅಂದೇಲೆ ಎಪ್ಪುನಾರೇನ್ ದಿನಕ್ಕೊಂದು 4 ಸರ್ತಿ ಜಪ ಪುರ ಮಲ್ಪೆದೇರು ಎಂಕ್ ನೆನಪುಂಡು ಆರೆ ನಿಲಿಯಪ್ನಾಗ ಅಜಿಲ ಮುಗಿರ್ದು ಇಲ್ಲಲು ಜಪ ಮಲ್ಪುನಾಗ ಅಪಗ ಕ್ಯಾಲೆಂಡರ್ ಇತ್ತದ ಕಾಲಡ ಕ್ಯಾಲೆಂಡರ್ ಬರಂದು ಇತ್ತದ ಜೋಕ್ಲು ಉದಿಪ್ಪೇರು ಆ ಕ್ಯಾಲೆಂಡರ್ ಒಂಜಿ ಕಡೆಟ್ ಕಾಬಾದ ಫೋಟೋ ಒಂಜಿ ಕಡೆಟ್ ಜೀಸಸ್ನ ಫೋಟೋ ಒಂಜಿ ಕಡೆಟ್ ಕೃಷ್ಣನ ಫೋಟೋ ಇತ್ತಂಡು ಅಕ್ಲೆಗ್ಲ ಆರತಿ ಮಂತೊಂತೇರೆ ಅಜ್ಜಿ ಆರತಿ ಮಲ್ಕಿನಾಗ ನಿಂಚ ಗೋವಂದಿತ್ತೆ ಕೆಂಡೆರ್ನ ಇದು ಪೂರ ದೇವೇರು ನಿಕ್ಕ ಗೊತ್ತುಂಡ ನಮನ ಸೀತಂಕರ್ರೆ ನಕ್ಲೇಕ ಮೊಕುಲ್ಲ ಪೂರ ದೇವೇರು ಅಕ್ಲೆಲ್ಲ ಕೈ ಮುಗಿಯೋಡು ನಮ ಆನಂದೇರು ಪಂಡ ಸೌಹಾರ್ದತೆಗ ಒಂಜಿ ಮೋನೆ ಅಂತೂತೆ ಭಾರಿ ಶಾಸ್ತ್ರದ ಅಂಚಂದ್ ಜೀಸಸ್ಗ ಆರತಿ ಮಲ್ತಿಂಡ ಕಾಬಾಗ ಆರತಿ ಮಲ್ತಿಂಡ ಕೃಷ್ಣಗ ಆರತಿ ಮಲ್ತಿಂಡ ಆರ್ನ ಜೈನತಿಗೆದಾರೆಗ್ ದಾಲ ಕಮ್ಮಿ ಓಜಿ ಈಜಿ ಐ ನಿತ್ಯದ ಜೋಕುಲು ಕಲ್ಪೋಡು ಪನ್ಪುನೆ ನಂಜ ಆಸೆ ನಮ ಏರು ಕನ್ಪುನ ನಮಕ್ತಿ ಸಮ ಗೊತ್ತಿತ್ತಿನ ಏರ್ಲ ದಾಲ ನಮನ್ ವಿಚಲಿತ ಮಲ್ಪರ ಸಾಧ್ಯ ಹೇಜಿ ನಮ್ಮ ಧರ್ಮನು ನಮ್ಮ ಕಾಪಾಡನ್ ಬರೋಡು ಆನ ಬೇನೆ ಏರೆಗ್ಲಾ ಮಲ್ಪರ ಬಳ್ಳಿ ಏರೆಗ್ಲಾ ಬೇನೆ ಮಲ್ಪುನೆದು ಆ ಧರ್ಮಲ ಕಲ್ಪದು ಕೊಡ್ಪುಜಿ
ಕೋಮು ಸೌಕಾರದ ಮಾತಿರ್ಲ ಒಂಜಿ ಒರಿಪ ಒಂದು ಬರೋಡು ಬಂಕನೆ ನಂಜಿ ಆಸೆ ಐಕ ದೇವರ ಎಂಕ್ ಶಕ್ತಿ ಕೊರನು ಕೊಯ್ಯಟ್ನ ಅಂದ್ ಆತೆ ಅವೇ ಶಕ್ತಿ ವಿಷ್ಣುಮೂರ್ತಿ ಮಾತಿರೆಗೆ ರೆಡ್ಡೆ ಮಲ್ಪಾಡು ಉರ್ದಕ್ಲೆ ಪುರಾ ಉದ್ಧಾರ ಮಲ್ಪಾಡು ಬಂದದು ಎಂಚರ್ಕಿಲೆಂಬ ಅವು ಎನ್ನಂಜಿ ಬಾರಿನಲ್ಲ ಆಸೆ ಈ ಊರ್ದ ಜೋಕ್ಲು ಪಿದೈವರೆಗೂ ಪೋಂಡಲ ಮಿತ್ತು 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 ಪೋದು ಎಪ್ಪಲ ಊರನ್ನು ಮಾತ್ರ ಮರಪರವಾಗಿ ಆತ್ ಇನಿ ಈತು ಪೂರ ನಮನ ಕಟ್ಟುಕಟ್ಟಲೆಲಾವಡು ಅತನ ನಮನ ಚಾವಡಿಲಾವಡು ದೈವಲಾವಡು ಐತ ಸುತ್ತ ಐತನ ನಂಬಿಕೆಲು ಐತ ಘಟನೆಲು ಕತೆಕ್ಲು ಈತು ಪೂರ ಪನರ ಅಂಡ ದಾಯ ಪಂಡ ಯಶ್ವಿನ್ ಒಂಜಿ ಚಾನೆಲ್ ರನ್ ಮಲ್ಪೆ ಗಗ್ಗರ ಅರೌಂಡ್ 16 ರಿಚುವಲ್ಸ್ ಆ ಪುದರ್ದ ಬಗ್ಗೆ ಎಲ್ಲ ಒಂಜಿ ವಿಡಿಯೋ ಮಲ್ತು ಪಾಡೋಡು ದಾಯೆ 16 ರಿಚುವಲ್ಸ್ ಮಲ್ಪೇನು ಆ ಚಾನಲ್ ಇತ್ತು ನೆಡ್ದಾವರ ಇನಿ ಈತು ಪೂರ ವಿಷಯಲಿನ್ ನಿಖಿಲ್ಡ ಪಾತಿರ್ರಾಯ್ ಆ ಚಾನಲ್ನು ಫಾಲೋ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಐಟು ಮಸ್ತ್ ವಿಷಯಲು ಪೂರ ಪೂಲೆ ಅಪಂಡ ನಮ್ಮನ ಊರ್ದ ಕೆಲ ವಿಷಯ ತುಳುನಾಡಿದ ವಿಷಯ ಗೊತ್ತಾಪುಂಡು ನಮಕ್.